ತುಳುನಾಡುದ ಸಮಸ್ತ ಬಂಧುಲೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು. ಯಾನ್ ಇನಿ ನಿಕ್ಲೆಗ್ ತೊಜ್ಪಾದ್ ಕೊರೊಂದುಲ್ಲೆ ನೀರುಪ್ಪಡ್ ಪಾಡ್ದಿನಂಚಿನ ಪೆಜಕಾಯಿದ ಚಟ್ನಿ. ಐಡ್ದುಂಬು ಏರ್ ಮಾತ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಆತುಜರ್ ದಯಮಂತುದು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಕೈತಲ್ಡೆ ಉಪ್ಪುನ ಗಂಟೆದ ಚಿಹ್ನೆನ್ ಒತ್ತುಲೆ. ಐಟ್ ಆಲ್ ಪನ್ಪಿನ ಆಪ್ಷನ್ನ್ ಸೆಲೆಕ್ಟ್ ಮಂತರ್ಡ ಯಾನ್ ಪಾಡ್ನಂಚಿನ ಪ್ರತಿಯೊಂಜಿ ಅಡಿಗೆದ ನೋಟಿಫಿಕೇಶನ್ ನಿಕ್ಲೆಗ್ ಸುಲಭವಾದ್ ತಿಕ್ಕುಂಡು. ಉಂದು ಒಂಜಿ ಬಾರಿ ಸೂಪರ್ ಆಯಿನ ಚಟ್ನಿ. ತುಳುನಾಡುದ ಒಂಜಿ ಪಿರಾಕುದ ಚಟ್ನಿಂದೇ ಪನೊಲಿ. ದಾಯೆ ಪಂಡ ನೆತ್ತೊಟ್ಟಿಗೆ ವಾ ಕೋರಿ ಮೀನುಲ ಕಮ್ಮಿ ಇಜ್ಜಿ. ಆತ್ ಲಾಯ್ಕ್ ಆತ್ ಶೋಕು ಆಪುಂಡು ಒಂಜಿ ಗಂಜಿದೊಟ್ಟಿಗೆ ಈ ಚಟ್ನಿ ಮಂತಡ ಸೂಪರ್. ಯಾನ್ ಮೂಜಿ ಉದ್ದದ ಮುಂಚಿ, ರಡ್ಡ್ ಕುದ್ಯದ ಮುಂಚಿ, ಆಜಿ ಜೀರಿಗೆ ಮುಂಚಿ, ಒಂತೆ ಪುಳಿ, ರಡ್ಡ್ ಎಸಲ್ ಬೆಳ್ಳುಳ್ಳಿ, ಬೊಕ ಒಂತೆ ಒಗ್ಗರಣೆ ಸೊಪ್ಪು ಪಂಡ ನೆಸಲ್ ತಪ್ಪುನು ದೊತೊಂದೆ. ಬೊಕ ಅರ್ಧ ಗಡಿತಾತ್ ತಾರಾಯಿ ಇತೆನ್ ದೊತೊಂದೆ. ಇತ್ತೆ ಸುರುಕು ಚಟ್ನಿ ಕಡಿಪಿನಂಚಿನ ಮಿಕ್ಸಿ ಜಾರ್ ನ್ ದೊತೊಂದು ಪೂರೆನ್ಲ ಮಿಕ್ಸಿ ಜಾರ್ ಪಾಡ್ಗ ತಾರಾಯಿ ಒಂಜೆನ್ ಬುರ್ದು ಉಂದೆನ್ ಪೊತ್ಪೆರೆ ಮಾತ ದಾಲ ಇಜ್ಜಿ ಕಾಲಿ ಇಂಚನೆ ಪಜ್ಜೆ ಪಾಡೊಡು ಇತ್ತೆ ಪೂರೆನ್ಲ ಪಾಡ್ಗ. ಇತ್ತೆ ನೀರ್ ಪಾಡಂದೆ ಇಂಚನೆ ಕಡೆಯೊಡು ಬೊಕ ತಾರಾಯಿ ಪಾಡೊಡು ನೀರ್ ಪಾಡ್ರೆ ಇಜ್ಜಿ ರಡ್ಡ್ ಸುತ್ತು ತಿರ್ಗಾಂಡ ಯಾವು. ತಾರಾಯಿ ಪಾಡಿ ಬೊಕಲ ರಡ್ಡ್ ಸುತ್ತು ಪಾಡ್ಲೆ ಬೊಕ ಚೂರು ನೀರ್ ಪಾಡೊಡು ತಾರಾಯಿ ಪಾಡಿ ಬೊಕ ಚೂರು ಒಂಜಿ ಕಾಲ್ ಲೋಟೆದಾತ್ ನೀರ್ ಪಾಂಡ ಯಾವು. ಇತ್ತೆ ಚಟ್ನಿದ ಮಸಾಲೆ ರೆಡಿ ಆತುಂಡು. ಇತ್ತೆ ಈ ಪೆಜಕಾಯಿನ್ ನೀರುಪ್ಪಡ್ ಪಾಡ್ದಿತ್ತೆ ಪಂಡ ಉಪ್ಪುದ ನೀರ್ಡ್ ಪಾಡ್ದ್ ದೀತೆ ಒಂಜಿ ರಡ್ಡ್ ವಾರ ಆಂಡ್ ಪಾಡ್ದ್ ಇತ್ತೆ ಅವೇನ್ ದೆತ್ತೆ ಅವೇನ್ ದೆತ್ತುದು ಇತ್ತೆ ಸರಿ ಒರ ಅವೇನ್ ಪುರ್ಂಚೋಡು ಸರಿ ಪುರ್ಂಚೋಡು ತೂಲೆ ಇಂಚ ಪುರ್ಂಚೋಡು ಕರೆಕ್ಟ್ ಪುರ್ಂಚೋಡು ಅವು ಸರಿ ಪೊಡಿ ಪೊಡಿ ಆವೊಡು. ಇತ್ತೆ ಪುರ್ಂಚಿದ್ ಮಾತ ಆಂಡ್ ಇತ್ತೆ ಕಡೆತಿನಂಚಿನ ಮಸಾಲೆ ಉಂದೆಕ್ ಪಾಡ್ದ್ ಒರ ಸರಿ ಇಂಚ ಮಿಕ್ಸ್ ಮನ್ಪೊಡು. ಬೊಕ ಉಪ್ಪು ತೂದು ಪಾಡ್ಲೆ ದಾಯೆ ಪಂಡ ನೀರು ಉಪ್ಪಡ್ ಉಪ್ಪುದ ನೀರ್ಡ್ ಪಾಡ್ದ್ ಉಪ್ಪು ತೂಲೆ ಐಟ್ ಉಪ್ಪು ಆಲ್ರೆಡಿ ಉಪ್ಪುಂಡು ಕಮ್ಮಿ ಇತ್ತ್ಂಡ ಮಾತ್ರ ಪಾಡೊನ್ಲೆ ಮಸ್ತ್ ಒರಾನೆ ದೊರ್ಪೆರೆ ಪೋಚಿ. ಇತ್ತೆ ತೂಲೆ ಇಂದು ಚಟ್ನಿ ರೆಡಿ ಆಂಡ್ ಯಾನ್ ಚೂರು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಕಮ್ಮಿ ಇತ್ತ್ಂಡ ಉಪ್ಪು ಪಾಡೊಂದುಲ್ಲೆ ನಿಕ್ಲೆಗ್ ಉಪ್ಪು ಕಮ್ಮಿ ಇತ್ತ್ಂಡ ಪಾಡ್ಲೆ. ಸೂಪರ್ ಆಯಿನ ಪೆಜಕಾಯಿದ ಚಟ್ನಿ ರೆಡಿ ಆಂಡ್. ಇಂಚನೆ ಒಂಚೂರು ಪೊರ್ತು ಸರಿ ಐಕ್ ಪುರ್ಂಚುಲೆ ಕರೆಕ್ಟ್ ಅವು ಮಿಕ್ಸ್ ಆವೊಡು. ಇತ್ತೆ ತೂಲೆ ಚಟ್ನಿ ಪೆಜಕಾಯಿದ ಚಟ್ನಿ ರೆಡಿ ಆಂಡ್. ಸೂಪರ್ ಆಯಿನ ಪೆಜಕಾಯಿದ ಚಟ್ನಿ ರೆಡಿ. ಒಂಜಿ ಬಟ್ಟಲ್ ಉನ್ಪಿನಡೆ ರಡ್ಡ್ ಬಟ್ಟಲ್ ಉನೊಲಿ ಆತ್ ಶೋಕು ಆತ್ ಟೇಸ್ಟಿ ಆದ್ ಈ ಚಟ್ನಿ ರೆಡಿ ಆಪುಂಡು. ಖಾರ ಖಾರ ಉಪ್ಪು ಉಪ್ಪಾದ್ ಸೂಪರ್ ಆಯಿನ ಚಟ್ನಿ ರೆಡಿ ಆಪುಂಡು. ತೂಯರತೆ ವೀಕ್ಷಕರೇ ಎಂಚ ಚಟ್ ಪೆಜಕಾಯಿದ ಚಟ್ನಿ ಮನ್ಪೊಲಿ ಪಂದ್ ನಿಕುಲ್ಲ ಈ ಚಟ್ನಿನ ಟ್ರೈ ಮನ್ಪುಲೆ. ಎನ್ನ ಚಾನಲ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. Thanks for watching.